ಸ್ವಾಮಿ ಗರಿಯತ್ತ ಗಾಲಿ ಮಾಡುಡು ಗಾಲಿದೇವರು ಸಿಂಗಾರ ಒಂದು ಮುತ್ತಿನ ಮುಜಿಗೆ ಗುಂಡುಡು ಬ್ರಹ್ಮದೇವರು ಸಿಂಗಾರುಡು ವಾನಗ ಒಂದು ಮೂವೇರಿ ಬೈದರು ಅನ್ಯೋನ್ಯ ಒಂದು ಮಾನಿ ಬೈದಜಿ ದೈವದಿ ಮಾದಿ ಮಾಯ ಬಿಚ್ಚಂಡಿ ಬಾಕಿಲ ಬಬ್ಬರೆ ಸೂತ್ರಕ್ಕೆ ಪ್ರಬಲೆ ಸರ್ವ ಮಾಯನು ಏಕಾಸ್ತ್ರನು ಸ್ವಾಮಿ ಕಾಲೋರ್ದು ಕಾಲವು ಓಲೂರ ಜಾಗಡಿ ನಡತು ಬರ್ಪುತ್ತಿದ್ರೆ ಸಮಾರ ಅನ್ನನೇತೆ ತುಕ್ಯಾಲಿನೇಮ ದೈವದ ಭೋಗ ಶ್ರೀನಿವಾಸದ ಕಾಯಿ ಈ ಅವಿರ್ಭಾಗವನ್ನು ಮಲ್ಕೊಂಡು ತಿಂತಿ ಪ್ರಕಾರವಾದ ಮಲ್ಕೊಂಡು ಚಿತ್ತಿನ ದಿನಕ್ಕೂ ಈ ಚಿತ್ತಿನ ದಿನ ಚಿತ್ತಿನ ಸುತ್ತಮುತ್ತಲಿಗೆ ಜೋಡ ಇತ್ತಿನ ಜೋಡನೆ ತುಂಬ ಇತ್ತಿನ ಅರಿಗೈಪು ಒಗ್ಗ ಮುಂಚಿತ್ತಿನ ಗಳಿಗೆಗೆ ಜತ್ತಿನ ಬಾಗಿಲಿಡಿ ಪಾನ ಇಂಚಿತ್ತಿನ ಬಚ್ಚಂಬಿಡಿ ಮಲ್ಕುಂಚಿತ್ತಿನ ಸಮಯಗೂ ಒತ್ತೈತ್ತಿನ ನಂದಲೊಡು ಯಾರ ಇಂಚಿತ್ತಿನ ಕಲಸೊಡು ದೀಪ ಇತ್ತಿನ ನೀರಿಡಿ ಮಲ್ಪ ಇತ್ತಿನ ಪೂಜೋಡು ಅಡ್ಪ ಇತ್ತಿನ ಅಟ್ಟಿಲಿಡಿ ವೈಪ ಇತ್ತಿನ ಕೊಡಿಟಿ ಕಟ್ಟ ಇಂಚಿತ್ತಿನ ಕುಕ್ಕಾಲಿಡಿ ಮಲ್ಕುಂಚಿತ್ತಿನ ಸಮಯಗೂ ಬರೀ ಇಂಚಿತ್ತಿನ ಮಂಡಲ ಇಂಚಿತ್ತಿನ ಹೋಮ ಪಾಡಿಂಚಿತ್ತಿನ ಬತ್ತಿ ಪಾಡಿಂಚಿತ್ತಿನ ಬತ್ತಿ ಇಂಚಿತ್ತಿನ ಪಂಚಾಮೃತ ಫಲಸಿಂಚಿತ್ತಿನ ನೆಯ್ಯಿ ಮಲ್ತಿಂಚಿತ್ತಿನ ನೀರಿ ಮಲ್ತಿಂಚಿತ್ತಿನ ಪೂಜಾ ಮಲ್ಕುಂಚಿತ್ತಿನ ಸಮಯಗೂ ದೀಪ ಇಂಚಿತ್ತಿನ ದಲಿಟ್ಟಿ ಒತ್ತ ಇಂಚಿತ್ತಿನ ದೀಪಡು ಪಾಡಿಂಚಿತ್ತಿನ ದಲ್ಲೆಡಿ ಯಾರ ಇಂಚಿತ್ತಿನ ಗಿಂಡೆಡಿ ಯಾರ ಇಂಚಿತ್ತಿನ ಗಿಂಡೆಡಿ ಪಾಡಿಂಚಿತ್ತಿನ ಇರೆಟ್ಟಿ ತಲ್ತಿಂಚಿತ್ತಿನ ನೀರಿಡಿ ಮಲ್ತಿಂಚಿತ್ತಿನ ಪೂಜೋಡು ಫಲಸಿಂಚಿತ್ತಿನ ಅನ್ನನೇದಡಿ నీ ఇంచిತ್ತಿన పందిడి నీ ఇంచిತ್ತಿన బెల్లడు మల్చించిన పూజడు ಸ್ವತಂತ್ರ ತಪ್ಪು ಅಂಚುತ್ತಿನ ತಪ್ಪುತ್ತಿನ ದೇವರ ಸನ್ನಿಧಿ ಪಾದರು ಜೀವನದು ಎಡ್ಡೆಗೆ ಸಮಯಕ್ಕೂ ಗುಂಡೋಡುತ್ತಿನ ಮಾಯಕರಿಗೂ ದಲ್ಲೆಗೆ ಮತ್ತೊಂದು ದಲ್ಲೇನು ಪಂಚಾಮೃತ ಭಂಡಾರಂ ಸ್ವೀಕರಿಸುವುದು ಮಲ್ಚಿಂಚಿತ್ತಿನ ಕಂಚಿಗೆ ಭಕ್ತೆಗೆ ಪದಿನೇನು ಮಾಯುಡುಂದು ಮರಿಪುಡುಂದು ಕೈ ಕೂಡದು ಕೊರ್ಪ ಒಂದು ಪದೊಟ್ಟು ನೆನಪ ಒಂದು ಬುಲೆಟ್ಟು ಕೊಯ್ಪ ಒಂದು ಬುಲೆದಲೆಟ್ಟು ಹೆಚ್ಚ ಒಂದು ನಡಿ ನಲಿಗೆಗಾಸಿ ಬಿಸಿ ಅಲ್ಮಡು ದಯಸಾಗಿ ಯಾವೊಂದು ನೀರು ಬತ್ತರಿಗೆ ಬೇರು ಉರ್ಕಣಿಗೆ ಅನ್ನದ ಕೋಟಡಿ ಅಮೃತದ ಬಡಿಕೆ ಅಂತಾರತಿಯಿಂದ ಪಂಪ ಒಂದು ಅದ್ರ ಮಲ್ಕುಂಚಿತ್ತಿನ ಕಾರ್ಯಕಸುಬು ಬೆರಿಸಾಯ ಒಂದು ನಡತಿಗ ದಂಕದಿರಕ್ಕ నీతి కై గొప్పంది లెక్క అనే ముని సొంకంది లెక్క కన్నుకాలు కాపాడు నడుపుడు లేకుండా పాదమసు చూసి నడకుండా పోవాలని నడుపుడు స్వామి ఈ రాజు వర్పించిన స్వతంత్ర దోషులుತ್ತಿರಂಡ ಗಡ್ವಾಡು ಜಲ್ಪಡ ಕೊಡ್ಪ ಒಂದು ಅಂತರಾಕ್ಷರು ಬರ್ಪಿನ ಇತ್ತಿರಂಡ ಆಕಾಶಕ್ಕೂ ರಾಪ ಕೊಡ್ಪ ಒಂದು ಭೂಮಿಡು ಬರುಪುರ ಇತ್ತಿರಂಡ ಭೂಲೋಕಕ್ಕೂ ತತ್ತು ಕೊಡ್ಪ ಒಂದು ಈ ರಾಜೋಡು ಇತ್ತಿರಂಡ ಪಕ್ಕ ಬರರಾಜು ಗಾಡಗೊಂದು ಮನ್ಮಲ್ಲಕ್ಕತ್ತಿನ ಮಾಗನೆ ಮನ್ಮಲ್ಲಕ್ಕನೆ ಉಂಡುಗೆ ಕಯವುಲ್ಲ ಪತ್ತಕರೆ ಕಯನೆ ಉಂಡುಗೆ ಸಾರಮಣ್ಣ ಅಂತ ಸಿರಿಪುಡಿ ಕೊಟ್ಟು ನಡುಪುಳ್ಳೇ ಪಡೆದು ನಡುಪುದೇ ಬೇರೆ ನಡುಪುಣ್ಣ ಭಗವಾರನೇ ಅದೊಂದು ನಡುಪುಡು ಸ್ವಾಮಿ ಒಳ್ಳೆಯ ಅನ್ಯ ಪಂಚ ಮಲ್ಪುಣ ಪೂಜೆಗಿಡ ಹಲವಾರು ತಪ್ಪುಳಿತ್ತಿರಂಡ ಹಲವು ಪೂಜೆಗಿಡ ಅಭಿಷೇಕಕ್ಕೆ ಮತ್ತೊಂದು ಸತ್ತನೆಡೆಗೆ ಜತ್ತೊಂದು ಭಕ್ತನೆ ಎದುರುಡು ಸತ್ತನೆ ವಾಕ್ಷೋಡು ಕೊಡ್ಬೀದಿ ಗಂದೋಡು ವಯಸ್ಸಾತಿ ನಡಪುಡು ಕೊಡ್ಬಿಡಿನ ಬಹುಮಾನ ನಿಗಳೆಗಾದೊಂದು ನಡಪುಡ್ಲೆ ಅಂತ ಪಡೆದು ಪಟ್ಟಾಕನ ಮದಿಪಾಪುಡು ಕರೆಬತ್ತು ಎಟಜಾಪುಡು ಸಾರುಬೀರು ಪಂಡು ದುಷ್ಟರೆ ಸ್ವಂತ ಆರಣೆಗಳ ಪಾದಬಸ ನಡು ದುಷ್ಟರೆ ನಡಪುಣ್ಣ ಬಹುಮಾರನೇ ನಿಗಳೆಗಾದೊಂದು ನಡಪುಡು ಕೊಡ್ತಾರೆ